దే అక్క బలే బలే గైస్ నేమ దకులు స్పెషల్ మంతండ మాసా అలే మొల ఐకి బైదల్ తీరు అక్క దైతాడు దైతాడుదా అక్క నీకు లేదు జోకులు ಎಂಗಲು ಮೂಜೆ ಪನರ ಇಷ್ಟಪಡೋದಿಲ್ಲ మీరు ఎంచెత్తిన కారిని ఎంచ మంతిర లేత విటమిన్ ఏ ఉప్పుని ವಿಟಮಿನ್ ಸಿ ಉಪ್ಪುನಿ ಓ ಕಪ್ಪಿ ಇವರು ಕಪ್ಪು ಕಲರ್ ತೆಗೆರೆ ಕಪ್ಪಿ ನನಗೆ 2 ವರ್ಷದಲ್ಲಿ ಮದುವೆ ಆಗ್ತಿದೆ ಮತ್ತೆ 6 ಮಕ್ಕಳು ಆಗ್ತಿದೆ 2 ಟ್ವಿನ್ಸ್ ಮತ್ತೊಂದು ಸಿಂಗರ್ ಸಿಂಗರ್ ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಟು ಮೈ ಚಾನಲ್ ಜಿಂದಾಗಿ ಬಸ್ಸಲ್ಲಿ ಟಾಕ್ಸ್ ಇದು ಪಾರ್ಟ್ 2 ಬ್ಲಾಗ್ ಇತ್ತೆ ಸಕ್ಕು ಅಕ್ಕನಿಲ್ಲಡಿ ಉಪ್ಪಡ ಚಿಲ್ದ ಅಕ್ಕನಿಲ್ಲದೆ ಒನಸದು ಹೋಗಿಲ್ಲ ಒಂದು ಒನಸದ ಬ್ಲಾಗ್ ನಮ್ಮ ಆಲ್ಮೋಸ್ಟ್ ಜಾಲಿ ಆಪುನು ಇನ್ನು ಕೂಡ ನೀನು ಲೇಟಿಂಗ್ ಕೂಡ ಮೂಜಿ ಜೋಕ್ಲು ಅಂತ ಹೋಗವೇನೆ ಇತ್ತೆ ಕಣ್ಣು ಬುಲ್ಲಾದಿಪ್ಪು ಎಸ್ ನಮ್ಮ ಪೋಯಿ ಒಂದುಲ್ಲ ಇಂಕು ಸಕ್ಕು ಅಕ್ಕ ನತ್ತ ಆರೆ ಆರೆ ಇಜ್ಜಿ ಜತ್ತು ಇಜ್ಜಿ ಯಾರು ನಾಡ್ರಸ್ಸ Dadi. ಹೌದಾದ ಪಾರ್ದು ಇಳಿಪೋయింది ಕಾಂಡೆ ಅಕ್ಲಿ ಇಜಿನ ಬರ್ಪೇರಾ ಬರ್ಪೇರಾ ಇಜಿಂದ నేను క్లెత్యా దే అక్క బలే బలే గైస్ నేమ దకులు ఎన్ని నేమ దకులు ఎంకి కట్టు నాకులా దే దొడ్డ ముల్లే ಆಯ್ ಬನ್ನಿ ಒಣಸಂಡಿ ಸ್ಪೆಷಲ್ ಮಂತಂಡ ಮಾಸ ಅಲ್ಲೇ ಮೂಲ ಐಕಿ ಬೈದಲ್ ಮಾಸ ತಿಂದ್ರೆ ಮೊಕ ದೇ ನಿಕ್ಲನ್ನ ನಮಸ್ತೆ వాడా వాడా అలే వేరుతులే మెరంతులే ఎంకలే ఇప్పుడు తినిపొంతులే ఓ ಅತ್ತು ಒಂಜಿ ಅತ್ತೆ ಕೋರಿಯಪ್ಪ ಬಂತು ಕಾಲ್ ಬೈಜಿ ಕಾಂಡೆ ಅತ್ತೆ ನೀರಿನ ಬತ್ತಿ ಅವಳು ಯೂಟ್ಯೂಬ್ ದೂರ ಬುಡ್ಲೆ ಎಂಕ್ ಬೇಗ ಬಿಡ್ಲೆಯಾ ಜಾತ್ರೆ ಎತ್ತಾರ ಅಲ್ಲೇ ಜಾತ್ರೆ ಮೀನು ಎತ್ತಾರ ಜಾತ್ರೆ ಮನ್ ಪರಿ ಇಜ್ಜಾತೆ 4 ತಿಂಗಳು ಏನತೆ ಈಗ ಐಸ್ ಕ್ರೀಮ್ ತಿನ್ಪುನಾತ ಅಡೆಗೆ ಉಂಪ ಬಡಾಪ ಬಂಡರ ಪೀರ ಪೋಂಡು ನೋಡು ಬಂಡರ ಪೀರ ಪೋಂಡು ಹೋದು ಇಲ್ಲಡಿ ನುಪ್ಪುದಿ ಇದು ಭಗವತ್ ತಿಂತೆ ಅಣ್ಣ ಪುಲ್ಲೇರು ಏಜ್ ಆಯ್ಬೇಕು ಉದ್ದಾಪೇರಿಗೆ ಅದರಲ್ಲಿ ಮನಸ್ಸು ಕುಳ್ಳೇರು ಅಣ್ಣ ಮನಸಾಂಡ ನೀ ಬರ್ತಿದ್ದ ಮನಸಾಯ್ಜ ನಾನೇ ಓಡಿ ಕಂಡೆ ಬೋದು ಕೊಂಡು ದೂಪುಣ ಕಂಡೆ ಬೋದು ಕೊಂಡು ದೂಪುಣ అవును కుడుంజి బిట్టే తోజి అదే గులు నెట్టి గులు అన్న స్పెషల్ ఆಯ್ತಾ ఉంది ಒಂದು ಕುರ್ಸಿ ಹೋಗೋಸಿ ಗೊತ್ತಾ ನನಗೆ ಕಲಿಪನ ಕುರ್ಸಿ ಹೋಯ್ತಾ ಏ ಅಣ್ಣ ಕಲಿಪನ ಕುರ್ಸಿಗೆ ಕೋರಿ ಅಲ್ಲಿಗೆ ಮಾಸ ಅಲ್ಲಿ ಒಂಜಿ ಮಾಸ ಅವೇ ಅಲ್ಲಿ ಎಸ್ಟೇಟ್ ಮಂತೊಂದುಲ್ಲ ಮಾಸ ಮಟನ್ ಅಲ್ಲ ಮಾಸ ಜೈಕ ಕೂಡ ಬಂದು ಮಾಸ ಪಂಡದ ಅದಕ್ಕೇನೊಂದು ಏರಿ ಆಯ ಫ್ರೆಂಡ್ ನಡಿಬೋತಿ ಉಂಡ್ರೆ ಎಡ್ತುಲೆಗೆ ದೇ ಹೊರತುಲೆಗೆ ಓ ಮಮದಕ್ಕ ಹರಪುದ್ರ ಮಮದಾತ ತಮ್ಮನೆ ಹೇಳು ಒಂದೇನೆ ಬಾಡು ನಾ ಪತ್ಲೆ ದೇ ಹೊಸತ್ ವಟ್ ಮ್ಯಾಟಿನ ಹಾಕಲಿ ಮಕ್ಕಳು ಹೊಸದು ಏ ತಿಂಗೋಲಣ್ಣ ಪರತಣ್ಣ ನೀರು ರಾಮಜ್ಜೇರು ಪಾತಿರ್ಲಿ ಇತ್ತ ಬರ್ತಿರ್ಲಿ ಬ್ರ್ಯಾಂಡ್ ಆರು ಜೋರು ನೆರ್ಪುನ ಪೊಕ್ಕಡ ಕಡೆ ಬೇರೆ ತೂತಾರ ನಿಖಿಲ್ ನಾ ಪೋಯ್ ಮನಸಂಪಕ ಬಡಾಪ
తీరు తక్కువ కట్టవుతాడు నీకు లేదు పొన్నులు ಇದು ಫಸ್ಟ್ದಾ ತಕ್ಕ ಸೆಕೆಂಡ್ದಾ ನಮ್ಮ ಉಪಡಚಿಲ್ಲಕ್ಕ ಸೆಕೆಂಡ್ದಾ ಇದು ಥರ್ಡ್ದಾ ಅಕ್ಕ ನೀಕ್ ಲೇಟ್ ಜೋಕುಲು ಎಂಗಲು ಮೂಜೆ ಪನೇರು ಇಷ್ಟಪಡೋಂಗಿಲ್ಲ ಆನ್ ಜೋಕುಲು ಆನಿದ್ದ ఒక మెగ్గ నకలు పడ పండు బర్ ಏರ್ವೆಜ್ಜಿ ಎಂಗಲು ಮೂಜೆ ಜನ ಪಣ್ಣು ಜೋಕುಲು ಅಲ್ಲ ಪಾ ಅಕ್ಕ ನಡುವಂದಿ ಥರ್ಡ್ದಾ ಅವು ಅಕ್ಕ ನಮಗೆ ಎಸ್ ಬಡಾ ಪುಡು ಏರಿ ಏ ಗರಡಿದಕ್ಕೆ ಬೀತಾ ಗರಡಿದಕ್ಕೆ ಬೀತಾ ಪುಡ ಬಂದ್ ಪುಡ ಬಂದ್ ಪುಡ ಬಂದ್ ಅದು ಪಂಜಿ ಬಂಪಾತಿ ಏರಿಯಾ ಮರ್ಲೆ ಮಂತ ದೇವತೆ ನಿಕ್ಕಲಾಗ లింక్ పాడలి పని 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 కొనసాండా ಮೋಕುಲ್ ತಿನ್ಪುನ್ ತುಲೆ ನಾನು ಗುರ್ದು ಮೋಲ್ ವೆಜ್ಜದಲ್ ತುಲೆ ಅಕ್ಲ ಊರುಡು ಬ್ರಹ್ಮ ಕಲಸ ಅವೇ ಅಣ್ಣ ಮೊಲ್ಲ ಊರುಡು ಬ್ರಹ್ಮ ಕಲಸ ಒಂದು ತಿಂಗಳು ಅಲ್ಲಿ ಕೋರಿ ತಿನ್ಪುನ್ ತಿನ್ನೋಳಿ ಗಂಧದ ಕೋರಡು ಒಂಜಿ ಒಂದು ಪಿಂಗಾರ ಒಂಜಿ ಬಾಳ ಪಿಂಗಾರ ಒಂಚೂರು ಬಾಡಿ ಚೆನ್ನಾಗಿದ್ದು 7 ರಾತ್ರಿ ಬಗ್ಗೆ ನನಗೆ ತಿಳಿದುಕೊಂಡು ನಂಬೋಯ್ತು ಒಂಚೂರು ರೀದಶ ಕಾಂತಿ ಆಂದಿನ ಬಗ್ಗುಜಿಯ ಈ ರಾಜ ನಿಕ್ಕಾಂಡ್ ಈ ಪೂರ ರಾಜ ಅಂತಿ ರಾಜ ನಿಕ್ಕಾಂಡಿ ಆಯ್ತು പിന്നെ ಮಂತ್ರಿ ದಕ್ಕ ಸೀಗಾಯಿ ಗುಂಡಿ ಬಂದು ಅದು ದಕ್ಕರೆ ಒಪ್ಪಿ ದಕ್ಕರೆ ಒಳಗೆ 7 ವರ್ಷದ ಪುಣ್ಯ ಮಕ್ಕಳದ ರಂಗರಕ್ಕೆ ಬಾರ ಕೆಂಪುದ ರಾವಕ್ಕೆ ಅವಳಿಂಜ ಅದು ಸೀಗಾಯಿ ಗುಂಡಿದ ಸ್ಟೋರೇಜ್ ಸೀಗಾಯಿ ಗುಂಡಿ ಬಂದು ಅದೇ ಉಂಟು ಉಂಟಾಮಣಿ ಎನ್ನ ಮಾನವರ ಜೊತ್ತದ ಈಲ ಪೋಯಿ ಆಲ ಪೊಪ್ಪೆ ಅಲಾಗರೆ ಒಪ್ಪಿ ಅಪ್ಪ ಮುಂತು ಕಂಡು ಹೋಯ್ತ ನಿಕ್ಕೆ ಪಂತಜ ಒಂಜಿ ವಾರ ಗಡುಕು ಏನಿಜ ಇದು 5 ದಿನ ಆಯ್ತು 2 ದಿನ ಹಾಕಿಂದು ಈಗ ಈ ಪೂ ಅಂಚೆ ಉಂದಿಲ್ಲ ಮಂಚ ಉಂಟು ಇಲ್ಲದಲ್ಲಿ ಆಗ ಮರಳಾಗ್ತವೆ ಅವು ಬತ್ತಿ ಕುಲ್ಲ ಪೆಟ್ಟಿಗೆ ರಾಜನ ಇಲ್ಲದ ಅಂದು ಬಂದೆ ಎರುಕು ಮರಳು ಹೋಗ್ತೀನಿ ಎರಿಯು ತಾಂಡ್ರೆ ಕೆರ್ಪುಣಿ ಸೈಪುಣಿ ಆನೆ ಎಂಜಿನ ಪುಣಿ ಸರಿಗಡೆ ಕೆರ್ಪುಣಿ ಆನೆ ಗಾನೆ ಕೆರ್ಪುಣಿ ಇಲ್ಲ ಹೋಗುದು ಕೆರ್ದು ಇವೇನು ಅಪ್ಪೇಡತ ರಾಜನ ಅತ್ತೆ ಅದೇ ಮರಳು ರಾಜ್ಯಕ್ಕೆ ಬಿಸಿದು ಅದು ಒಳಗೆ ಈ ಏರು ಗೊತ್ತಾವಡು ಯಾನಿಗೆ ಗೊತ್ತಾಗ ಏರಿದ್ದು ಬಲಿಪಿ ಬಲ್ಲೆ ನಡೆ ಗೊತ್ತು ಫಸ್ಟ್ ಗಂಟೆ ಬೋಣಗ ಬೈದಲ್ಲಿ ಸಮಸ್ಯೆ ఉంది ಅಪ್ಪ ನಾನು ಹೆಂಗೆ ಕೊಡು ಈ ಆಗಿ ಜಾಗ ಕೊಡು ಆಯ್ತು ಕಸ್ಬೋದು ಸರಿ ಆಗ್ತದೆ ಅಂತ ಜಾಗ ಸುಕ್ಕೊಂಡು ಆಯ್ತು ಏನು ಇಷ್ಟು ದಿನ ಆದರೆ ಜಾಗ ಬೋದು ಇನ್ನು ಏತು ಬರೋಲ್ಲ ಟಿ ವಿ ಬರೋಲ್ಲ ಟಿ ವಿ ಲೆಸ್ ಅಣ್ಣ ಉನ್ನಡಿ ಏರು ಉಂಟು ಕೈ ಬಂದ ಐಗೆ ಮುನಿ ಕತೆ ಸ್ಟೋರಿ ಸರಿ ಪೂರು ತೂಪನೆ ಬೇಜಾರ ಎಗರೆ ವಿಷಯ ಐಡೆ ಶಿವದ ಗುಳಿಗೆ ಏನಲ್ಲ ಅವರು ಫೋನ್ ಮೀನ ಗೊಬ್ಬರ ಮೆಲ್ಲ ಮೆಲ್ಲ ಹಾಲು ಮೇಲೆ ಗುರು ಹಾಲು ಹಿಂಚಲ್ಲ ನೆಕ್ಕೆ ಎಣ್ಣೆ ಮುಟ್ಟಿರ್ತಾರ ನಾಟಕಾಡು ಎಣ್ಣೆ ಮುಟ್ಟಿರ್ತಾರ ನಾನು ಬಣ್ಣದ ಬರಿ ಕಾಲ್ಪನೆ ಪೂ ಬರ್ತಿದ್ದೆ ಮತ್ತೆ 4 ಗಂಟೆ ಎಣ್ಣೆ ಮುಟ್ಟ ಲಾಭ ಬೇಜಾರ ಅವು ಸ್ಟೋರಿ ಬಿರಿಯಾನಿ ಸುಕ್ಕ ದೇ 6 ಮಂತಿನ ಸುಕ್ಕ ತಪ್ಪಲ್ಲ ಆನಿ ಇಂದಿತ್ತಿನತ್ತೆ ಅಜ್ಜನ ಗೆಲ್ಲು ಅಪ್ಪಗೆಲ್ಲ 6 ಮಂತಿತ್ತು ನಾ ಬಂತ ಶೋಕಾತಲು ಬಂದು ಮಾತೆಲ್ಲ ಕುಕ್ಕಡ್ತಿರ್ತೀರಿ ಈ ಸರಿ ಎಲ್ಲ ಸೂಪರ್ ಆಗ್ತಂಡು ಸೈಕ್ ಆಗ್ತಂಡು ಒಂಜಿ ಮೊಲ್ಲ ಅಮ್ಮ ಅನ್ಪುನ ಸುಕ್ಕ ಅಪೇಕ್ಷೆ ಕೊಂಚ ಮೇರೆ ಅನ್ಪುನ ಸುಕ್ಕ ಸೂಪರ್ ಆಗ್ತದೆ ಸೈಡ್ ಅಮ್ಮ ಅನ್ಪುನ ಮಾಸದ ರೇಸ ಅವು ಟೇಸ್ಟ್ ಇವೆ ಮೊಲ್ಲ ಅಲ್ಲಿ ವೆಜ್ಜಿಡಲ್ಲಿ ಮತ್ತೆ ಬೇರೊಂದು ಎಂಚೆತ್ತಿನ ಕಾರಿನ ಎಂಚ ಮಂತಿರ್ ಅಕ್ಕ ಅಣ್ಣ ಆ ಒಂದಿದು ಎಲ್ಲೂ ಎಂಚ ಮಂತಿರ್ತೂಲೆ ಅಗ್ಗಿ ಅಗ್ಗಿದ್ದು
uncle ಕೋರಿ ಬಿಡ್ತಿದಾ ಅವೇ ಕೋರಿ ಬಿಡ್ತಿ ನೀವು ತಿನ್ನ ಕೋರಿ ನೆಟ್ ವಿಟಮಿನ್ ಎ ಉಪ್ಪುನಿ ವಿಟಮಿನ್ ಪಿ ಉಪ್ಪುನಿ ವಿಟಮಿನ್ ಪಿ ಉಪ್ಪುನಿಗೆ ಗೈಸ್ ಏ ಅಕ್ಕ ಅಕ್ಕ ಒಂಜಿ ಕಮೆಂಟ್ ಬೈದಿನಿ ಕೋಡದ ವಿಡಿಯೋಗು ದಾದಿ ಗೊತ್ತಿಲ್ಲ ಕೋಡದ ಮುರಂದ ವಿಡಿಯೋಗು ಒಂಜಿ ಕಮೆಂಟ್ ಬೈದಿಂಡು ದಾದಿ ಗೊತ್ತುಂಡೆ ಈರು ಮಂಜಿನಾರ ಬಂದು ಈರು ಆನ್ಸರ್ ಕೊರ್ಲಿ ಏಡು ಮಾಲೆ ಇಷ್ಟೇ 11 ಯಾರ 11 ಯಾರ ಕೋರಿದ ಕಾರ್ ಮತ್ತೆ ತಿಂದದೆ ಹಾಂಡ ಅಂತಲೇ ಎಲ್ಲ ಬರ್ಕೊಳ್ಳಿ ಎಲ್ಲ ಬರ್ಕೊಳ್ಳಿ ಬಿಡು ಎಂಚಿನಕ್ಕ ಆಯ್ತ ರುಚಿ ಪೋಂಡು ಅಲ್ಲೇ ಓ ಕೋರಿಯೇ ಎನ್ನನಗ ಮರಣವಿ ಎಣ್ಣೆ ಕೊಡ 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 ಓ ಕೋರಿಯೇ ನಿನಗೆ ಎನ್ನನಗ ಮರಣವಿ ಆದರೆ ಈ ರೀತಿ ಚಿತ್ರಹಿಂಸೆ ಮರಣ ಬಾರದು ಸೀತ ಬಾಡಿ ಕೇಳಲಿ ಒಂದು ನೀಲಂಗಿ ಬಾದ ವ್ಯಕ್ತಿ ಬತ್ತು ಕೂಡ ಕೇಳ ಅವಕ್ಕೇನಿಗ ಐದು ಕುಡಿಯೋದು ಕುಡಿಯೋದು ಪತ್ತದಿಲ್ಲ ಬಾಬಾ ಚಾಪುರ ಮೆಲ್ಲ ಇದೇ ಫಾರ್ಮ್ ಇಲ್ಲ ಅಂತೆ ಫಾರ್ಮ್ ಅಂತೆ ಏನೇ ಬತ್ತೀರ ಅಂದ ಅಂದ್ಯಾ ಒಂಜಿ ಹುಡುಗಿ ಬತ್ತಿ ತೂದು ಬೋಂಡು ಹಿಂಗೆ ಪರಿಚಯ ಇದ್ಯಾ ನಾನು ಇದೇ ಒಂದು ತೂಲಾಗೆ ಅಂದೆ ತೂಲಾಗಿ ಈತ್ ಮಲ್ಲ ಕಾರು ಉಂಟು ಒಂಜಿ ಕಾದ ಹಚ್ಚಿ ಈತ್ ಮಲ್ಲ ಅಂದ್ರೆ ಬೈದಿನೇ ಇತ್ತು ಯಾರು ನೀರ ಮಲ್ಲ ಫಸ್ಟ್ ಈತ್ ಮಲ್ಲ ಕಾರಿಗೆ ಕದಾನ ಹಚ್ಚಿ ಅಡಿಗೆ ಮಾಜಿನಿಗೆ ಅಪಗಡೆ ಸ್ಪಾಟ್ ಈಚೆ ಪಡೆದ ಮಲ್ಲ ಕಾರಿಗೆ ಅವಜಿ 18 ಚಪ್ಪಲ ಹೋಗಿ ಅಂಚ ಎನ್ನ ಪತ್ನಿ ನಂಬರ್ ಅವು ಈದ್ ಮಲ್ಲ ಆಗ್ತಾರೆ ಬರ್ಜಿ ಯಾರು ಇತ್ತಲೆ ಯಾರು ಕೇಳಿ ಅವ್ರು ಕೇಳಿ ಯಾರಿಗೆ ಅಂಜಿ ಹೌದಾ ಮಾಮೂಲಿ ನಿಕ್ಕೆ ವಿಷಯ ನೋಡ ಯಾನೂರಿಗೆ ಪಾಪದಾಗಿ ಒಂದೇ ಸಲ ಟಿಪ್ಸ್ ಕೊಡ್ತೇವೆ ಒಂದೇ ಸಲ ಬೇಗ ಪೋ ಮರಿ ಜಿತಾ ಡೇ ನಮ್ಮ ಮಾತ ಪೂಜದಕ್ಕೆ ನೀನು ಮುರಣಿದಲ್ಲು ಆಗಿರ್ತದ ಇತನ ಫ್ರೆಂಡ್ ಆಗ್ಲಿ ಪೂಜದಕ್ಕೆ ನೀ ತೊಡಿಗೆ ಲೆಟ್ಸ್ ಕಾಮ್ ಇತ್ತ ಕಣ್ಣು ಬಿಡ್ತೀಪ ಪೂಜದಕ್ಕೆ ನೀ ಕಣ್ಣು ಬಿಡ್ತದ ಅಕ್ಕ ಪೂಜದಕ್ಕೆ ನೀ ಅಕ್ಕ ಕಣ್ಣು ಬಿಡಲ್ಲ ಪೂಜದಕ್ಕೆ ನೀ ಜೀವಿತ ವಂದಿತ ನಂದಿತ ಮೂಜು ಎಬ್ಬ ಇಂಕಲ್ನೇ ಪುಚ್ಚೆ ಇಂಚೆನೆ ಛೀ ಇಂಚಿನದಿ ಎಣ್ಣೆ ತೋಲಾಗೆ ಎಂಬುದು ಇಂಚೆ ಬಾತಿರು ತಾಯಿ ಬಾತಿರು ಇಂಚೆ ಗೊತ್ತಾವ ಎಣ್ಣೆದು ತಾಯಿ ಬಾತಾರ ಒಂದು ಅವನ್ ಒಂದು ಬೊನ್ನು ಹಲೋ ಹಲೋ ಇದು ಸೋಪು ಮೋನೆ ಜೀವಿತನೇ ಮೋನೆ ಬೋಲ್ ಮಾಡ ಸೆಟ್ಟಿಂಗ್ ಜೀವಿತ ಸೆಟ್ಟಿಂಗ್ ಮಸ್ತ್ ಶೋಕ್ ಉಂಡು ಜೀವಿತ ಬನ್ನಿ ಕೊನಲೆ ಬಡಿ ಇದು ರಾಹುಲ ಅವಲೇ ಹೌದು ಪೆರಕಲು ಪಂಪು ಜಡೆ ಫ್ಯಾನ್ ಅನ್ನು ಹೌದು ಅದಕ್ಕೆ ಚುಚ್ಚಿದು ಅವು ತೂಪುಂತಿಲ್ಲದು ಏರು ಮಾರ ಮಕ್ಕಳು ಅವು ಆ ಜೋರುಂಡು ಕಪ್ಪಿ ಕಕ್ಕಲ ಓ ಕಪ್ಪಿ ഒരു കപ്പ് കല്ലറ തേക്കിരെ കപ്പി കപ്പി ഇത് കപ്പ് കല്ലറ ചിപ്പനെ ಐಕೋಡೆ ಕಪ್ಪಿ ದೀಕನೆ ಪುದಾರ ದೀಕನೆ ಅಕಡೆ ಯಾರಿ ಓದ್ರು ಬರ್ತದೆ ಅಲ್ಲೇ ಓನಿಮನಿ ಕಪ್ಪುನ ಬಾಬನೆ ಎನ್ನ ಕಪ್ಪು ಬಾಬಾ ಕಪ್ಪಿ ಬೊಲಿತ ಬಾಬಾ ಬಂದಿ ಅಪಲು ರಿಂಕಿ ಚಿಂಕಿ ಉಪ್ಪಡೆ
ಅಕ್ಕನ ಲಾಲಿಗಂಧ ಅಲ್ಲನಾ ಇಲ್ಲತ್ತ ದಾದ ಒಂದು ನಾನು ಏಸಾಟ ಒಂದಿಲ್ಲ ದೆಪ್ಪಡ ಎಣ್ಣೆ ಬುಜಡ ಇದ್ದಿದೆ ನೀರು ಏ ಪಡ್ತೀಯ ఒక పెట్టుగారు ఎరువు కైగలో ఐకే బ్లాగ్ దెప్పర బుజి ये किचकिने मुनिया सही ये सत्य सही तू कैसे यार कनी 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 ಕಡಿ ಹೇಳ್ತೇನೆ ಕೊಡಿ ಕೊಡಿ ಕಡಿ ಕೊಡಿ ನಿಮಗೆ 2 ವರ್ಷದಲ್ಲಿ ಮದುವೆ ಆಗ್ತದೆ ಮತ್ತೆ 6 ಮಕ್ಕಳಾಗ್ತದೆ 2 ಟ್ವಿನ್ಸ್ ಮತ್ತೊಂದು ಕಡಿಯಮ್ಮ ಕಡಿ ಆಲ್ರೆಡಿ 4 ಮಕ್ಕಳುಂಟು 4 ಮಕ್ಕಳಿಲ್ವಾ ಇನ್ನು ಮಗು ಆಗ್ತದೆ ಅಷ್ಟು ಸಾಕಲ್ಲ ಇದು ರೇಖೆ ದಾದ ಗೊತ್ತಿಲ್ಲ ಒಂದು ಪ್ರಾಬ್ಲಮ್ ಉಂಟು ದಾದ ಮಾಡ್ಕೊಂಡಂಗ ಮಧ್ಯದ ತುಂಡು ಕೈ ಕೂದೋಡು ಬೊಂಜೆ ಅಂತಾರೆ ಕೂದೋಡು ಬಸ್ ಅಂತಂದು ಮಲ್ಲ ಭವಿಷ್ಯ ಅಂಜಿ ಬಲ್ಲಿ ಮಲ್ಲ ಭವಿಷ್ಯ ಅಂಜಿ ಬಲ್ಲಿ ಎಲ್ಲ ಮೆಗ್ಗಿನ ಭವಿಷ್ಯ ಮೋನ ರಿವೀಲ್ ಆಯ್ ಬರ್ತಡೆ ಪಾಸ್ ಅವಳು ಬುಕ್ಕ ರಿವೀಲ್ ಮಾಡಿ ಅದು ಮಲ್ಲ ಭವಿಷ್ಯ ಬಲ್ಲಿ ಮಲ್ಲ ಮೋದ ಬಾರಿ ಪೊರ್ಲಲ್ಲ ಅವು ಓವಿ ಎಂದು ಪಾಡು ಮೋನೆಗೆ ಇಂದು ಎಂಚಿನ ಮೇಕಪ್ ಬಾರಿ ರೈಸ್ ಮದಿಮೆ ಜೋಕುಲು ಮದಿಮೆ ಆನ್ ತೂತಾರ ನಂದಿ ನಾಯಿನ ಬಾರ್ದಿನ ನನ್ನ ಈಗ ಹೇಗೆ ಮಾಡಿ ಬೇಗ ಡುಂಡು ಹೊರ್ತಿ ಅದ ಕೊಡು ಅನ್ನ ಬರುಂಡದೆ ಗೊತ್ತನೆ ತೂಲೆ ಬೇಗ ಡುಂಡು ಎಂಗ್ಲ ಲೆಪ್ಪಲೆ ವನಸಂದಿ ಕೊರಿಯರಂಡೆ ವಾತೆ ಸೊ ಗೈಸ್ ಇನ್ನಿತ ಜಾತ್ರೆ ಎಂಡಾಂಡ್ ನನ್ನ ನಮ್ಮ ಇಲ್ಲಡೆ ಪಿದಾಡುನು ಸೊ ಬೋಲ್ ನಮ್ಮ ಇಲ್ಲಡೆ ಕುಲ್ಲುವಲಿನಿ ಅಲ್ಲಿಗೆಲ್ಲ ಪರೀಕ್ಷೆ ಉಂಡು ಅಂಚ ನಮ್ಮೆಲ್ಲಡೆ ಉಪ್ಪೋಲಾಲಿನಿ ಬೊಕ್ಕ ಬೊಕ್ಕ ಮುಕ್ಕಳು ಮಾತೈತೆ ಅಕ್ಲೆಲ್ಲಡೆ ಪೋಪೇರು ಇನ್ನಿತ ವ್ಲಾಗ್ ಈತೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮಸ್ತ್ ಜಾಲಿ ಅನ್ಪಂದು ಎನ್ನುವೇನೆ ಎಸ್ ದ್ಯಾಟ್ಸ್ ಇಟ್ ಬಾಯ್.